ನಮಸ್ಕಾರ CountNCook ಪರವಾದ ತೆಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ ಇಂಥ ಅಟ್ಟಿಲ್ ಪದಂಗಿ ಡ್ರೈ ಸುಮಾರು 2 ವಾರ ದುಂಬು ಯಾನ್ ಪದಂಗಿ ಗಸಿತ ರೆಸಿಪಿಲ ಅಪ್ಲೋಡ್ ಮಲ್ತದಿತ್ತೆ ನಿಕ್ಕಲು ಮಸ್ತ್ ಜನಕ್ಕುಲೆಗ ಅವು ಇಷ್ಟ ಆತಂಡ ತೂದತ್ತು ಜರಡ ತುವೇರೆ ಮನಸ್ಸಿತ್ತಂಡ ತೂವಲತೆ ಬಲೆ ಪದಂಗಿ ಡ್ರೈ ಎಲ್ಲಡೆ ಮಲ್ಪಗ ಅವೆಡ್ಲ ದುಂಬು ನೆಕ್ ಬೋಡು ಪುನಃ ಸಾಮಾನ್ಯ ನಮಗೆ ನಮ್ಮ ತಿರಿಯಂಗ ಇಂಕ ಅಭ್ಯಾಸ ಬಲಟು ಪದಂಗಿ ಬೇಳೆ ಪನ್ಪಿನ ಅಭ್ಯಾಸ ಉಂಡು ಐಕೆ ದೈದಿದ ಶ್ರಮಿಸಲೇ 300 ಗ್ರಾಮ್ಸ್ ತಾತ ಪದಂಗಿ ಒಗ್ಗರಣೆಗೆ ಒಂಜಿಲಿ ಚೆಂಚೆಡು ಪತ್ತು ನಾತ ಸಾಸೆಮಿ ಅಂಚನೆ ಒಗ್ಗರಣೆಗೆ ಒಂಜಿಲಿ ಚೆಂಚೆಡು ಪತ್ತು ನಾತ ಬೇಸೊಪ್ಪು 4 ಆಜಿ ಅರಿ ಬೆಳ್ಳುಳ್ಳಿ ಒಗ್ಗರಣೆಗೆ ಒಂಜಿ ಮಲ್ಲ ನೀರುಳ್ಳಿನ ಸಣ್ಣ ಮುರಿದಿವನ್ಲೆ 2 ಟೊಮೆಟೊನ ಸಣ್ಣ ಮುರಿದಿವನ್ಲೆ ಒಂಜರೆ ಮಲ್ಲ ಚೆಂಚೆಡು ಪತ್ತು ನಾತ ಇಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಅಂಚನೆ ಮಸಾಲೆಗೆ ಒಂಜಿಲಿ ಚೆಂಚೆಡು ಪತ್ತು ನಾತ ಬೀರ್ದರಿ ರೆಡ್ಡರೆ ಇಲ್ಲಿ ಚೆಂಚೆಡು ಪತ್ತು ನಾತ ಕೊತ್ತಂಬರಿ ಎಡೆ ಮುಂಚಿ ಒಂಜಿಯಲ್ಲಿ ಚೆಂಚೆಡು ಪತ್ತು ನಾತ ಬ್ಯಾಡ್ಗಿ ಮುಂಚಿ ಆಜಿದಾದ್ಯತನ್ಲೆ ಒಂಜಿಯಲ್ಲಿ ಚೆಂಚೆಡು ಪತ್ತು ನಾತ ಮಂಜಲ್ ಒಂಜಿಯಲ್ಲಿ ಚೆಂಚೆಡು ಪತ್ತು ನಾತ ಇಲ್ಲಡೆ ಪುಡಿ ಮಲ್ ದೀತಿನಂಚಿತ್ತಿನ ಗರಂ ಮಸಾಲೆದ ಪುಡಿ ನೆತ್ತ ರೆಸಿಪಿ ಅಪ್ಲೋಡ್ ಆತನ ತೂರೆ ಮನಸ್ಸಿತ್ತನ ತೋಲೆ ಉಪ್ಪು ರುಚಿಗೆ ತಕ್ಕ ಅಂಚನೆ ಒಗ್ಗರಣೆಗೆ 30-40 ml ಮುಟ್ಟ ತಾರಾದ ಎಣ್ಣೆ ಸುರುಕಾದ ಪದಂಗಿನ ಒಂಜಿ ಇಡೀ ದಿನ ನೀರಡು ನೆನೆಪ್ಲೆ ಪಕಾಯ್ತ ನೀರಿನ ಅರ್ಥದ ಕೂಡ ಒಂಜಿ ದಿನ ದೀಲೆ ಅಪ್ಪಗ ಮುಂಗೆ ಬರ್ಪುಂಡು ಸುರುಕಾದ ಮಸಾಲೆನ ಪೊತ್ಪೊಂಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ಬ್ಯಾಡ್ಗಿ ಮುಂಚಿ ಪಾಡ್ಲೆ ಅಂಚನೆ ಒಂತ ಬರ್ತಲ್ಲ ಐಕ್ ಪೊತ್ಪುಲೆ ಐತೆ ಕೊತ್ತಂಬರಿ ಪಾಡ್ಲೆ ಅಂಚನೆ ಬೀರ್ದರಿ ಬಕ ಎಡೆ ಮುಂಚಿ ಪಾಡ್ದ ಕೂಡ ಒಂತೆ ಪುರ್ತು ಜಾಸ್ತಿ ಪೊತ್ಪುಲೆ ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ಕೊಂಡಿಡ್ಲ ಘಮ ಘಮ ಬನ್ನಗ ಬಣಲೆನ ಜಾವಲೆಯ ಅಂಚನೆ ಅಂತ ಜಪ್ಪಾರ ಬಿಡ್ಲೆ ಇತ್ತೆ ಮಸಾಲೆ ಚಪ್ಪಾಯ ಬಕ ಪುಡಿ ಮಲ್ತೊಂಗತ್ತೆ ಐಕ್ ಬೋಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ದೆ ತೊನ್ಲೆ ಐಟ ಲಾಯ್ಕ್ ಪೊತ್ತು ದೀತಿ ನಂಚಿತ್ತಿನ ಮಸಾಲೆನ ಪಾಡಂಪೋಲೆ ಇತ್ತೆ ಚುಲಾ ನೀರು ಗಲಸಂದೆ ಮಿಕ್ಸಿ ಚಾಲ್ ಮಲ್ತದ ಏನಮನೆ ಸಣ್ಣ ಪುಡಿ ಮಲ್ಪೆ ಇತ್ತೆ ಕಚ್ಪು ಮಲ್ಪೆರೆ ಮಸಾಲೆ ಪೊತ್ತುದ್ನ ಬಣಲೆನೆ ದೆತೊನ್ಲೆ ದೆಗದೀಪಿನಾಗತ್ತೆ ಇಜ್ಜಿ ಬಣಲೆಗಂತ ಬೆಚ್ಚ ಮಟ್ಟನಾಗ ತಾರಾದ ಎಣ್ಣೆ ಮೇಪ್ಲೆ ಇತ್ತೆ ಎಣ್ಣೆ ಕಾಯಂದು ಬನ್ನಾಗ ಸಾಸೆಮಿ ಪಾಡ್ಲೆ ಸಾಸೆಮಿ ಪಟ ಪಟ ಪಡವನಾಗ ಬೇಸೊಪ್ಪು ಪಾಡ್ಲೆ ಅಂಚನೆ 3 ದೀತಿ ನಂಚಿತ್ತಿನ ಬೆಳ್ಳುಳ್ಳಿಲ ಪಾಡ್ಲೆ ಇತ್ತೆ ಸಣ್ಣ 3 ದೀತಿ ನಂಚಿತ್ತಿನ ನೀರುಳ್ಳಿಲ ಪಾಡ್ಲೆ ಅಂಚನೆ ಲಾಯ್ಕ್ ಮಕ್ಳೆ ನೀರುಳ್ಳಿನ ಅಂತ ಬೇಗ ಬಾಡಾವೇರೆ ಸುಲುವಾದವಂತೆ ಉಪ್ಪು ಬೇರ್ಕಲೆ ಅಂಚನೆ ಲಾಯ್ಕ್ ಮಕ್ಳೆ ಅಂಚನೆ ಮಂಜಲ್ಲ ಬಾಡ್ಲೆ ಇತ್ತೆ ಸಣ್ಣ 3 ದೀತಿ ನಂಚಿತ್ತಿನ ಟೊಮೆಟೊ ಬಾಡ್ಲೆ ಅಂಚನೆ ಇಲ್ಲಡೆ ಅರಿದಿನ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ಒಂತೆ ದುಂಬು ಪುಡಿ ಮಲ್ ದೀತಿ ನಂಚಿತ್ತಿನ ಮಸಾಲೆದ ಪುಡಿ ಪಾಡ್ಲೆ ಅಂಚನೆ ಲಾಯ್ಕ್ ಮಕ್ಲೆ ಅಂಚನೆ ಗರಂ ಮಸಾಲೆದ ಪುಡಿ ಪಾಡ್ಲೆ ಒಂದು ಇಲ್ಲಡೆ ಮಲ್ದಿ ನಂಚಿತ್ತಿನ ರೆಸಿಪಿ ಅಪ್ಲೋಡ್ ಆತಂಡ ತುವೇರೆ ಮನಸ್ಸಿತ್ತಿನ ತೋಲಿ ಇತ್ತೆ ಟೊಮೆಟೊ ಇಂಚಲ ಮೆದು ಆತನತೆ ಇತ್ತೆ ಮುಂಗೆ ಬರ್ಪಾದ್ನ ಪದಂಗಿ ಪಾಡ್ಲೆ ಅಂಚನೆ ಲಾಯ್ಕ್ ಮಕ್ಲೆ ನಿಕ್ಲಿ ಏತ ಪ್ರಮಾಣಡು ಕಚ್ಪು ಮಲ್ತೊಂದುಲ್ಲಾರ ಐತ ಪ್ರಕಾರ ಉಪ್ಪು ಬೇರ್ಕಲೆ ಅಂಚನೆ ಲಾಯ್ಕ್ ಮಕ್ಲೆ ಇತ್ತೆ ಪದಿಂಗಿನ ಬೇಪಾವೇರಿಗುವಂತೆ ನೀರ್ಲ ಬೋಡತ್ತೆ ಐಕೆ ಓ ಜಾರಡೆ ನಿಕಲ್ ಮಸಾಲೆನ ಪುಡಿ ಮಲ್ತದಾರ ಅವೇ ಜಾರಡೆ ನೀರು ತೊರತ್ ಪಾಡ್ಲೆ
ಇತ್ತೆ ಮುಚ್ಚಲ ಪಾಡ್ದು 14 ಟು 15 20 ನಿಮಿಷ ಮುಟ್ಟ ಬೇಯ್ಪಲೆ. ಸುಮಾರು 15 20 ನಿಮಿಷ ಆಯ್ಬಕ್ಕ ಮುಚ್ಚಲ ದೆಪ್ಲೆ. ಇತ್ತೆ ಪದಂಗಿ ಲಾಯ್ಕ್ ಬೇಯ್ತುಪ್ಪು ಅಂಚೆನೆ ಮಸಾಲೆಲ್ಲ ಲಾಯ್ಕ್ ಒಯ್ತೊಂದುಪ್ಪು ವರ ಲಾಯ್ಕ್ ಮಿಕ್ಸ್ ಮಲ್ತೊನ್ಲೆ. ಇತ್ತೆ ಪಸೆ ಪೂರ ಆಜಿದಂಡತೆ ಸ್ಟವ್ ಬಂದೊನ್ಲೆ. ಹೇ ಪದಂಗಿ ಡ್ರೈ ತಯಾರಾತನ. ಈ ರೆಸಿಪಿ ನಿಖಿಲು ಎಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಪಾಲ ಎಂಚ ಆತನ ಪಂಡದ ನೆಟ್ಟೆ 100 ಗ್ರಾಮ್ಸ್ಗೆ ಸುಮಾರು 152 ಕಿಲೋ ಕ್ಯಾಲರೀಸ್ ಉಂಡು. ಅಂಚಿನ ನಿಖಿಲಿನ ಕಣ್ಣೆದುಡಿತ್ನ ತಟ್ಟೆಡು 385 ಕಿಲೋ ಕ್ಯಾಲರೀಸ್ ಉಂಡು. ಇಂಚಿನ ಕೊಡಲಾತ ರೆಸಿಪಿಗಳಾತ CountNCook ಸಬ್ಸಾ ಮಲ್ಪನಗ ಬರಿಟಿ ಇತ್ತಿನ ಗಂಟೆದ ಜಿನ್ನೇನು ಒತ್ತೆರೆ ಮರಪಡೆ ಆಪಗ ಪಲ ಪೊಸತ್ತವೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸುರುಟಿ ತಿಕ್ಕೊಂಡು ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ದೋಸ್ತೆ ಶೇರ್ ಮಲ್ಪ್ಲೆ.